ಹಲೋ ಹಾಯ್ ನಮಸ್ಕಾರ ಫ್ರೆಂಡ್ಸ್, ಯಾನಿಕ್ಲ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್ಬದ ನಮ್ಮ ಇನಿ ಜನವರಿ 31 2025 ಇನಿ ಒಂಜಿ ಅದ್ದೂರಿಯಾದ ಬಿಡುಗಡೆ ಆಪನಂಚಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇನಿ ಬಿಡುಗಡೆ ಆವೊಂದುಂಡು ಇಂಚ ಉಂಡುನ್ ತೂಕ ಏರ್ಪುರ ಬೈದೇರು ಗಣ್ಯ ವ್ಯಕ್ತಿಲು ಬರ್ಪೇರಿನಿ ಅವೆಲ್ಲ ತೂಕ ಬಲಿ ನಮ್ಮ ಪೋದ್ ಬರ್ಕ ಕೊಯ್ ಕಂಗು ಕಂತು ಬಾಗಿಲಿಗೆ ಕಟ್ಟ್ಯರೋ ಬತ್ತಿ ಬೊಣ್ಣ ಗೊಂಜಿ ಆರತಿನ ದೆತ್ತಿರೋ ಲುಂಗಿ ಒಂದ ಮಿತ್ತು ಮಲ್ತು ಸ್ಟೆಪ್ ಪಾಡ್ಯರೋ ಶೇಖರಣ್ಣ ನಿಲ್ಲ ಜಾಡು ದುಂಪ ಪಾಡ್ಯರೋ ಪಾರೆ ಕಂಗು ಕಂತು ಬಾಗಿಲಿಗೆ ಕಟ್ಟ್ಯರೋ ಬತ್ತಿ ಬೊಣ್ಣ ಗೊಂಜಿ ಆರತಿನ ದೆತ್ತಿರೋ ಲುಂಗಿ ಒಂದ ಮಿತ್ತು ಮಲ್ತು ಸ್ಟೆಪ್ ಪಾಡ್ಯರೋ ನಮಸ್ಕಾರ ಮಾತರಿಗೆ ದಲದ ತೊನಿ ಬಾಜಿಲಿಗೆ ಹೊಸ ಜೋಡಿ ಎದುರುಂಡು ಬಲೆ ಬಲ್ಪುಗ ಬ್ಲೆಸ್ಸಿಂಗ್ ವೇದಿಕೆ ಉನ್ನತಿ ಅಂಚನೆ ಕರ್ನಾಟಕ ರಾಜ್ಯ ಸರ್ಕಾರ ಗೇರು ಬೀಜ ನಿಗಮದ ಅಧ್ಯಕ್ಷರಾದ ವೇದಿಕೆ ಪಟ್ಟಿಗೆ ಜೊತೆ ಅಂಚನೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಫಿಲ್ಮ್ ಸಿಟಿ ದುಬೈ ವೇದಿಕೆ ವಿನಂತಿ ಮಾಡ್ಕೊಂಡ ಶ್ರೋತ ಭರತ್ ಗಟ್ಟಿ ಅಂಚನೆ ಅಶ್ವಿನಿ ರಕ್ಷಿತ ದಿನಾನಗ ಬಿಡುಗಡೆ ಬಂದುಂಡು ಈ ಬಿಡುಗಡೆ ಲೇಸಿಗೆ ನಮ್ಮ ಮಾತೆಲ್ಲ ಕಣ್ಣದಿಂಚ ಬಿಲಗೋಡು ಪಂಪನಂಚಿತ್ತಿನ ಆಶಯದೊಟ್ಟಿಗೆ ತುಳುತ ಭಾಷಾದ ಮುತ್ತತ್ತಿನಂಚಿತ್ತಿನ ಅಭಿಮಾನನ ಒಂದು ಸಿನಿಮಾದ ರೂಪ ಸ್ವಾಗತನ ಸಲ್ಲಿಕೆ ಮಾಡ್ಕೊಂಡಲ್ಲ
ನಮ್ಮ ಸಂಗೀತ್ರೆ ನಿರೂಪಕಿ ಮಧುರಾಜ್ ಇನ್ನಿತ ದಿನ ಬಿಡುಗಡೆ ಹೊಂದು ಅಂಚಾದ ನಮ್ಮ ಮಾತೆಲ್ಲ ಬಾರಿ ಉತ್ಸಾಹಡಿಲ್ಲ ಸಿನಿಮಾನ ತೂಗೋಡು ಪಂಪಿನ ಅನ್ಸುತ್ತೆ ಊರಿಟ್ಟು ಅಂಚಾದ ಪಿಕ್ಚರ್ನ ಮಲ್ತ ಅಂಚಾದ ಸುರುತ ಪಿಕ್ಚರ್ಗೆ ನಿಖಿಲ್ ಯಶಸ್ವಿ ಕೊಡ್ತಾರೆ ಅಂಚಾದ ಸೆಕೆಂಡ್ ಪಿಕ್ಚರ್ಲ ನಿಖಿಲ ಧೈರ್ಯನೇ ಒಂದು ಮಲ್ಲ ಬಜೆಟ್ದಲ್ಲಿ ಇತ್ತು ಮಾತೆರಲ್ಲಿ ಒಂದು ಕೂಡುವಾಟಕ್ಕೆ ನಮ್ಮ ಮಲ್ತ ಅಂಚಾದ ನಿಖಿಲ್ ಸಪೋರ್ಟ್ ಮಾಡ್ತೀನಿ ಸುರುಕಾದ ಸ್ವಲ್ಪ ಸಣ್ಣ ಅವನಲ್ಲ ಫ್ಯಾಮಿಲಿ ಸಿನಿಮಾ ಒಂದುಂಡು ಎನ್ನ ಪಾತ್ರ ಎನ್ನ ನಿರ್ದೇಶಕ ರಾಹುಲ್ ಅಮಿನ್ನ ಪರವಾದ ಎಂಗಲ ಪ್ರೊಡ್ಯೂಸರ್ ಆಯ್ನಂಚಿನ ಆನಂದ್ ಎನ್ ಕುಂಪಾಲ ಮಿರ್ನ ಪರವಾದ ನರೇಂದ್ರ ಎಂಗಲ ಅಸೋಸಿಯೇಷನ್ ಪ್ರೊಡ್ಯೂಸರ್ ಆಯ್ನಂಚಿನ ಹರಿಪ್ರಸಾದ್ ರಾಯ್ ಅರ್ರ ಪರವಾದ ಅಂಚನ್ ಎಂಗಲ ಮಾತ ಕೋ ಪ್ರೊಡ್ಯೂಸರ್ಸ್ನ ಪರವಾದ ನಾನು ಪಾತ್ರಲ್ಲ ಮಾತೆಲ್ಲ ಬರ್ತದೆ ಹಿಡಿದು ಬೊಕ್ಕ ಮಾತ ಸೆಂಟರ್ಸ್ ಇಲ್ಲ ನಮ್ಮ ಸಿನಿಮಾ ರಿಲೀಸ್ ಆಗ್ತದೆ ಮಾತೆಲ್ಲ ಮಸ್ತ್ ಸಂಖ್ಯೆಯನ್ನು ಬರ್ತದೆ ಸುರೂತ ವಾರನೇ ಪಿಕ್ಚರ್ ತೂದು ಎಂಗ್ಲಿಗೆ ಆಶೀರ್ವಾದ ಮಲ್ಪಡೋದು ಮನ್ಪಡೊಂಜಿ ಪಾತ್ರ ಬಂದೊಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂದು ಜೋರ್ದ ತಾಟಿದ ಮಾನಾದಿಗೆ ಹೊರಡೊಂದು ವಿನಂತಿ ಮಾಡ್ತೊಂದಿಲ್ಲ ದೀಪೋತ್ಸವದೊಟ್ಟಿಗೆ ಒಂದು ಶುಭ ಸಂಕೇತವಾದ ನಮ್ಮ ಈ ಸಿನಿಮಾ ಬಿಡುಗಡೆಯಲ್ಲಿ ಒಟ್ಟಿಗೆ ನಮ್ಮ ಈ ಸಂದರ್ಭ ನಮ್ಮ ಮಾತೆಲ್ಲ ಕಣ್ಣು ಹೋಗಿಲ್ಲ ಸಂದರ್ಭ ದಾಖಲೆಯನ್ನು ಮೀರಿದು ನಾನೊಂಜಿ ಓಲಾಂಡ್ಲ ಒಂಜಿ ರೀತಿಯ ಕುಡೊಂಜಿ ಗಿನ್ನಿಸ್ ದಾಖಲಾದ ರೀತಿಯ ಒಂದು ಯಶಸ್ವಿ ನೆಟ್ಟು ಸೇರಿದಂದಾಂಡ್ 6 ವ್ಯಾಪಾರಸ್ಥೆ ಅಂಚಾದ 6 ಭಾರಿ ಎಡ್ಡ ರೀತಿಯ ಕೊಡುಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತಗೊಳ್ಳಿ ಏನೇ ಒಂಜಿ ಬತ್ತದ ಅವ್ರನ್ನ ಪ್ರಾಪರ್ಟಿ ಎಂಕ್ಲ ಒಂದು ಎಲ್ಲಿ ರೋಲ್ ಕೊಡ್ತೇವೆ ಎಂಕ್ಲಗೆಲ್ಲ ಒಂದು ದಾರ ಭಾರಿ ಎಡ್ಡ ರೀತಿಯ ಮೂರ್ತವಾಗಿ ನಾನು ಈ ಸಂದರ್ಭ ಬಕಾಯ ಸಂಪೂರ್ಣವಾದ ಸಹಕಾರ ಬೊಕ್ಕ ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ದಿ ಆ್ಯಕ್ಟರ್ಸ್ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ಸ್ ಮಾತಿರಕ್ಕೆ 3 ಸರ್ತಿ ತೂತೆ ಒಂದು 4ನೇ ಸರ್ತಿ ತೂವರೆ ಬರ್ಪೆ ಅಂದು ಪಂಡ್ಪನ ಪಾತೇನು ಪಂಡದೆ ವೇದವಾಸ ಕಾಮತ್ರ ಪಂಡ್ಲಕ್ಕ ಮಾತೆಲ್ಲ ಉತ್ತೇಜನ ಮಲ್ತದೆ ಫಿಲ್ಮ್ ತೂವರೆ ನಮ್ಮ ಮಾತೆಲ್ಲ ಸಹಕಾರ ಮಲ್ಪುಗ ತೂಯಿ ಪೆಟ್ಟಿಗೆ 10% ಡಿಸ್ಕೌಂಟ್ ರೋಹನ್ ಬರ್ತದೆ ಈ ಮುಹೂರ್ತ ಮಲ್ತದೇರು ಈ ಮೂವಿದ ಮುಹೂರ್ತ ಮಲ್ತೇರು ಬಾರಿ ಪೊರ್ಲುದ ಊರು ಇಂಚಿನ ಊರು ಉಲ್ಲೈಜಿ ಅಂಜಾದುಪ್ಪನಾಗ ಈ ಊರುಡು ಇಂಚಿನ ಒಂಜಿ ಮೂವಿ ಬಂದಾಗ ಬಾರಿ ಖುಷಿ ಆಪುಂಡು ನಮ್ಮ ಯಂಗ್ಸ್ಟರ್ಸ್ ನಗಲು ಹೊಸ ತುಳು ಮೂವಿ ತಂದುಲ್ಲೇರು ಈ ಮೂವಿ ಬತ್ತಿನ ಹತ್ರ ಯಂಗ್ಸ್ಟರ್ಗೆ ಒಂದು ಆಪರ್ಚುನಿಟಿ ಇನ್ನೆಟ್ಟು ಇಕಾನಮಿ ಅಡ್ಡೆ ಹಾಕೊಂಡು ನಮ್ಮ ಕುಡ್ಲ ಸಿಟಿ ಅಡ್ಡೆ ಹಾಕೊಂಡು ನಮ್ಮ ಮೂವಿ ಬತ್ತಿನ ಹತ್ರ ಜನಗಳಿಗೆ ಒಂಜಿ ತೆಲ್ಪೆರ ಅವಕಾಶ ತಿಕ್ಕೊಂಡು ಏರು ಬೇಜಾರಡಿತ್ತಲ್ಲ ಅಕಲ ಬೇಜಾರ ಪೋಪುಂಡು ಅಂಜಾದುಪ್ಪನಾಗ ನನ್ನ ಮಸ್ತ್ ಮೂವಿ ಇಂಚನೆ ಬರಡು ಈ ಮೂವಿ ತೂಯಿನಕ್ಲೆಗೆ ಯಾನು 10% ಡಿಸ್ಕೌಂಟ್ ಬಂದೆ ಏರ್ಲ ಓವೇ ಈ ಮೂವಿ ತೂದು ಬತ್ತಂಡ ಎಂಕಲ್ನಡೆ ಓವೇ ಫ್ಲಾಟ್ ಆರ್ ಸೈಟ್ ಎಂಚಿನ ದೆತ್ತಂಡಲ್ಲ ಎಂಕಲ್ 10% ಡಿಸ್ಕೌಂಟ್ ಕೊರೊಂದಿಲ್ಲ ಐದ ಉಪಯೋಗ ನಿಕಲು ಪಡೆಯೊಂದ್ಲೆ ನಿಕಲೆಗೆ ಇಲ್ಲ ಆವಡು ನಿಕಲೆಗೆ ಸೈಟ್ ಆವಡು ಬಂದೆ ಅಂತ ಕೇಳೊಂದಿಲ್ಲ ಥ್ಯಾಂಕ್ ಯು ಮಾತರಿಗಳ ಇನ್ನೊಂದು ನಮ್ಮ ಇನ್ನು ಊರದ್ದು ಒಂಜಿ ಪರ್ಪಂದು ಬನ್ನೊಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇನ್ನು ರಿಲೀಸ್ ಆವೊಂದುಂಡು ದೇವೇರ್ನ ಆಶೀರ್ವಾದಡು ಮಾತೆರ್ನಲ ಆಶೀರ್ವಾದಡು ಈ ಒಂಜಿ ಎಡ್ಡೆ ಪೊರ್ತುಡು ಒಂಜಿ ಉದಿಪನ ಆತಂಡು ಪೂರೆಲ್ಲ ಪಂಡಿಲಕನೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಪಿಕ್ಚರ್ ಎಂಚ ಎಡ್ಡೆ ಮೂವಿ ಆದ ಮಾತೆರ್ನಲ ಮನೆ ಮಾತಾದಿತ್ತುಂಡು ಅಂಚಾದಿ ಪುನಗ ಈ ಒಂಜಿ ಪಿಕ್ಚರ್ಲ ಒಂದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಪುನ ಒಂಜಿ ಎಡ್ಡೆ ಪುದರಿಡು ಮಾತೆರ್ನಲ ಒಂಜಿ ಫೆಮಿಲಿಯರ್ದ ಪುದರ ಆದ ಅಂಚಿನೆ ಮಾತೆರೆಗೆ ಒಂಜಿ ರಿಲೇಟೆಡ್ ಆದಿಪ್ಪುನ ಅಂಚಿನ ಈ ಒಂಜಿ ಪಿಕ್ಚರ್ ಅಂಚದ ಖಂಡಿತವಾದ್ಲ ಒಂದು ಮಸ್ತ್ ಈ ಮೂವಿ ಎಡ್ಡಾಪುನ ಪಂಪುನ ಪನೊಂದು ವಿಶೇಷವಾದ ನಿರ್ದೇಶಕರು ಪ್ರೊಡ್ಯೂಸರ್ಸ್ ಆಕ್ಟ್ರೆಸ್ ಪೂರೆಗಳ ಯಾನು ಶುಭ ಹಾರೈಸ ಒಂದು ತುಳುನಾಡು ಒರಿಯೋಡು ತುಳುನಾಡು ಬುಳೆಯೋಡು ಪಂಪಿನ ಒಂಜಿ ತುಳುನಾಡದ ಬಾವುಟನ್ ಮುಲ್ಪ ರಾಪದಿನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಪಿನ ಪಿಕ್ಚರ್ ಒಂಜಿ ಉದ್ದೀಪನ ಆತಂಡು ಲೈಟ್ಸ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈ ಉದೆತ್ತ ಉದ್ದೀಪನ ಕಾರ್ಯಕ್ರಮಗಳು ಏನಿತ್ತೆ ಇಂಥ ವಾದ್ಲ ಈ ಫಿಲ್ಮ್ಲಾತೆ ಈ ತುಳುನಾಡು ಒಂದು ಹೊಸ ಇತಿಹಾಸದ ಸೃಷ್ಟಿಸೋಣ ಬಂದೊಂದು ಪ್ರೊಡ್ಯೂಸರ್ ಐನ ಆನಂದೇರು ಅಂಚನೆ ರಾಹುಲ್ ಅಮೀನ್ ವಿನೀತ್ ಮಾತಾ ತಂಡದಗಳಿಗೆ ಶುಭ ಹಾರೈಸೊಂದು ಏನಾರು ಪಾತ್ರ ಜೈ ತುಳುನಾಡು. ನಮ್ಮ ಇನ್ಕಮ್ಮು 5 ಲಕ್ಷದಿಂದ 30 ಲಕ್ಷದ ಇರುವಂತಹ ಒಂದು ಫ್ಯಾಮಿಲಿ ಇಡೀ ದೇಶದ ಪುದಾರಿಕ ನೋಡಿ ತುಳುನಾಡಿನ ಮಾತ್ರ ಇತ್ತೇನೆ ಮಾತೆರಿಗಳ ಭಗವಂತನ ಆಶೀರ್ವಾದ ಪಡ್ಕೊಳ್ಳೋದು ಜಯ ಈ ಒಂಜಿ ಸಿನಿಮಾ ಅತ್ಯಂತ ಎಡ್ಡೆ ಉಂಡು ಒಂದು ದಾಯ ಬಂದೆ ಏನೋರ ದೇರ್ಲ ಗಡ್ಡೆ ತೂತೆ ಅಂಚಾದ ಭಾರಿ ಎಡ್ಡೆ ಉಂಡು ಹೆಂಗೆ ಮಸ್ತ್ ಖುಷಿ ಆಗಿದೆ ದಾಯ ಬಂಡ ಈ ಪಿಕ್ಚರ್ಡ್ ವಿನೀತ್ ಆದಪ್ಪು ನಮ್ಮ ಆನಂದನ್ನೇ ಆದಪ್ಪು ರಾಹುಲ್ ಆದವು ಪೂರೆಲ್ಲ ಮಿಡ್ಲ್ ಕ್ಲಾಸ್ ಆಗಿ
ಅಂಚ ಮಿಡ್ಲ್ ಕ್ಲಾಸ್ ದಾಗ್ಲು ಪೂರ ಅರಕ್ಲ ಇಡೀ ತಂಡ ಹೆಂಗ ಗೊತ್ತು నాకు ಪೂರ ಎಲ್ಲ ಮಿಡ್ಲ್ ಕ್ಲಾಸ್ ದಾಗ್ಲು ಆ ಮಿಡ್ಲ್ ಕ್ಲಾಸ್ ದಾಗ್ಲು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಕ್ಚರ್ ದೆತ್ತು ಮುಖಾಂತರ ಹೆಂಗ ವಿಶೇಷವಾದ ಆ ಮಿಡ್ಲ್ ಕ್ಲಾಸ್ಗೆ ಸಪೋರ್ಟ್ ಮಾಡಿದ್ದಾರೆ ರೋಹನ್ ಅರೆಗೆ ವಿಶೇಷವಾದ ನೆಂಚಿನ ಇಡೀ ಕುಡ್ಲದ ಜನಕ್ಕಳ ಪರವಾದ ಅತ್ಯಂತ ವಿನಮ್ರ ಪೂರ್ವಕವಾಗಿ ಅಭಿನಂದನೆ ಸಲ್ಲಿಸ್ತಾರೆ. ಮಸ್ತ್ ಜನ ಶ್ರೀಮಂತರು ನಾಗರಾಜನ್ನೇ ಸೇರಿದ್ರು ಮಸ್ತ್ ಜನ ನಿಖಿಲು ಪೂರ ಎಲ್ಲ ಈ ಮಿಡ್ಲ್ ಕ್ಲಾಸ್ ಪಿಕ್ಚರ್ ಮಿತ್ತು ತೆರ್ಪುರ ಅಂತಾರೆ ಕೆಲಸ ನೀವು ಮಾತೆಲ್ಲ ಮಲ್ಪಡುದು ನಿಖಿಲ ವಿನಂತಿ ಮತ್ತೊಂದು ಇಡೀ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಿಕ್ಚರ್ ನಿಂತರ ಇಡೀ ದೇಶ ವಿದೇಶ ರೈಸದರ ಅಂಚನೆ ಈ ಪಿಕ್ಚರ್ನ ಇಡೀ ಮಾತಮೇಟ್ಲ ರೈಸೋಡ್ ಒಂದು ಮಾತೆಲ್ಲ ವೇದಿಕೆ ಇರುತ್ತೆ ನಾಲ್ಕು ಬಂತೇವೆ ರೈಸೋಡ್ ನಾನು ನಿಖಿಲು ಮಾತೆಲ್ಲ ಪೂರ್ಣ ಪ್ರಮಾಣದ ಸಪೋರ್ಟ್ ಮಲ್ಪೋಡು ನಿಖಿಲು ಮಾತೆಲ್ಲ ಪ್ರೋತ್ಸಾಹ ಕೊರದು ಈ ಪಿಕ್ಚರ್ನ ಅತ್ಯಂತ ಯಶಸ್ವಿಯಾದ ಮಲ್ಪೋಡು ನಿಖಿಲ ಮಾತೆಲ್ಲ ವಿನಂತಿ ಮಾಡ್ತದೆ ಎನ್ನೆಲ್ಲ ಮಾತೆಲ್ಲ ಪರವಾದ ಶುಭಾರಯ. ಸ್ಪೆಷಲ್ ಡೇ ರೋಹನ್ ಸರ್ ನ ಬರ್ತ್ಡೇ ಅಂಡ್ ಐತ ಒಟ್ಟಿಗೆ ನಮ್ಮ ಸಿನಿಮಾದ ರಿಲೀಸ್ ಲ ಅಂಚಾದ ಐಗೋಸ್ಕರ ಇನಿ ಯಾವೊಂದು ಕಾರ್ಯಕ್ರಮ ಅಂಚಾದ ಎಂಕಲ ತಂಡದ ಪರವಾದ ಒಂಜಿ ಗೌರವಾರ್ಪಣೆ ಪುಟ್ಟು ದಿನ ಪುಟ್ಟು ಪರ್ಬ ಅಂಚಾದ ಐಕ ಅಶ್ವಿನಿ ರಕ್ಷಿತ್ ಇರ್ಲೆದುರು ಬಂದು ಅಶ್ವಿನಿ ರಕ್ಷಿತ ಹಾರಾರ್ಪಣೆದೊಟ್ಟಿಗೆ ಗೌರವನ ಸಂದಾಯ ಮಲ್ತೊಂದು ಒಂಜಿ ವಿಶೇಷವಾಯಿನ ಸಿತ್ತಿನ ಆ ಗೌರವ ನರೆಗೆ ಈ ಸಿನಿಮಾ ಬಿಡುಗಡೆದ ಕಾರ್ಯಕ್ರಮ ನಮ್ಮ ಸಲ್ಲಿಕೆ ಮಾಡ್ತಿಲ್ಲ ರೋಹನ್ ಕಾರ್ಪೊರೇಷನ್ ಆಡಳಿತ ನಿರ್ದೇಶಕರು ರೋಹನ್ ಕೊಂಪೇರು. Okay, 3, 2, 1, can we have the music please? Sound like I'm ready. Isardi kala body.
ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಾಡ್ತಿದ್ದಿಲ್ಲ. ಒಟ್ಟು 5 ಜನ ವಿಜೇತರು: ಅನಿಲ್ ಆಚಾರ್ಯ, ರಕ್ಷನ್, ಕಾರ್ತಿಕ್, ಶ್ರೀನಿಧಿ. ಬಹುಶಃ ಓಪನಿಂಗ್ ಡೇ ನಂಗೆ ಡಿಸೈಡ್ ಆತನಿತ್ತು ಎಂಜಾಯ್ ಇದು ಜನ ಸೇರಿದಾರೆ ಅವು ನಮ್ಮ ರಾಸವನ ಲೈಟ್ಸ್ ಆಲ್ಬಮ್ ಮುಖಾಂತರ ದಿಗ್ಗಂತಕ್ಕೆ ಪರಿಚಯ ಅದು ಮಸ್ತ್ ಯಶಸ್ವಿ ತುಳು ಸಿನಿಮಾನ ಚಿತ್ರಣ ಕಲಾವಿದೆ. ನನ್ನ ಮಾತೆಲ್ಲ ಸಿನಿಮಾತಿಯವರ ಮಿತ್ತುಬೋಡು ಮಾತೆ ಈ ಸರ್ತಿ ಕಲಾ ಪೊಡಿ ಪೊಡಿ എൻ്റെ വോയിസ് പോയിട്ടുള്ളൂ മല്ലജി ഞാൻ നിക്കുൽ വോയിസ് ആവുന്നു. ಸೊ ಫಸ್ಟ್ ಶೋ ನಿಖಿಲ್ ಮಾತಾಡಲ್ಲ ತುಂಬ ಗ್ರ್ಯಾಂಡ್ ರಿಲೀಸ್ ಆಯ್ಬೇಕಾ ಆ್ಯಂಡ್ ಎಂಚಾಯ್ಡ್ ಇಷ್ಟ ಆಗಿತ್ತು ನನಗೆ ಇಲ್ಲಾದ ಒಂದು ಎಸ್ ಎಕ್ಸಾಕ್ಟ್ಲಿ ಬಡ ಪಿಕ್ಚರ್ ನಾ ಬರ್ತೀನಿ ಅವ್ರಿಗೆ ಹೆಂಗೆ ಆಸೆ ಆಗ್ಬೋದು ದಿನ ದಿನ ಹೋಗ್ಲಿಲ್ಲ ಕೇಳಿದಾಗ ಖುಷಿ ಆಗ್ಬೋದು ಅಂಚ ಪವರ್ ಹೌಸ್ ಇಲ್ಲ ನೀವು ಪವರ್ ಹೌಸ್ ಕುಂತ್ಕೊಂಡೇರು ಆಯ್ತಕ್ಕ ನಮ್ಮ ಆಕ್ಟರ್ಸ್ ಆಗಲಿ ಕೆಲವರು ಉತ್ತರ ಕೊಡ್ಬೋದು media and England music director Shoshan Ulleru and Sandeep Malali sir Ulleru Matarla Ulleru nama team Tulu. So thank you so much for coming. So namma kate Nikula kate Bharatuna nakla kate dance comedy the mula ke gun tochada englo director ulli so englo next movie la bala ಬೇರೆ ಒಂದು ಕಾರಣ ಆಜು ಗಂಟೆ ಹೋಯ್ತು ನನ್ನ ಇನ್ನೊಟ್ಟಿಗೆ ಬಾರಿ ಖುಷಿ ಆಗಿದೆ ಬೆಂಗಳ ಇಡೀ ಫ್ಯಾಮಿಲಿ ಯಾರ ರಾಹುಲ್ ಅಂತ ಫ್ರೆಂಡ್ ಫೇಸ್ ಆಗೋಲ್ಲ. ಸೂಪರ್ ಸರ್ ಸೂಪರ್ ಕಾಮಿಡಿ ಸೂಪರ್ ಭಾರಿ ಸೂಪರ್ ಅದು ಪಿಕ್ಚರ್ ಭಾರಿ ಸೂಪರ್ ಆಯ್ತು ಸೂಪರ್ ಇಷ್ಟ ಶೋಕ ಶೋಕಿತ್ತು ಮಸ್ತ್ ಸೂಪರ್ ಸೂಪರ್ ಸಖತ್ತುಂಡು ಫಿಲ್ಮ್ ಶೋಕೆ ಫ್ಯಾಮಿಲಿ ತುಪ್ಪನ ಜಮ್ಮಿ ಕಾಮಿಡಿ ಪೆಟ್ಟು ಗಿಟ್ಟು ಮಾತಾಡಿ ಒಂದು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಟಾಪ್ ನಾಚ್ ಫಿಲ್ಮ್ ಅನ್ನೋಲಿ ದಯಪಂಡ ಈತ್ ಶೋಕದ ಒಂಜಿ ಸ್ಟೋರಿ ಅವಾರ್ಡ್ ಫಿಲ್ಮ್ ದಿನ ಸ್ಟೈಲ್ ಇಮೋಷನ್ ಅವಾರ್ಡ್ ಕಾಮಿಡಿ ಅವಾರ್ಡ್ ಪೂರ ಉಂಡು ಶೋಕದ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ಕೊಡ್ತೀರು ತುಳುನಾಡಿಗೆ ಸಾಂಗ್ಲ ಭಯಂಕರ ಇಟ್ಟಾದ ನನ್ನ ಪೂರ ಮದ್ಮೇಡ್ ಮೇಂದಿರು ಒಂದೇ ಸಾಂಗ್ ಬರೋ ಅಂಚಿನ ಸಾಂಗ್ ಮ್ಯೂಸಿಕ್ಲ ಸೂಪರ್ ಬರ್ತಂಗೆ ಟೋಟಲ್ ಬಂದ್ಬಿಡ ಫುಲ್ ಟೀಮದ ಎಫರ್ಟ್ ನೆಟ್ಟು ತೋಜುಂಡು ಇಂಚಿನ ಫಿಲ್ಮ್ ಬರೋಡು ನನ್ನಲ್ಲ ಇಂಡಸ್ಟ್ರಿ ಸೊ ಪೂರ ಜನಗಳು ಬತ್ ತೂಲೆ ನೆಕ್ ಸಪೋರ್ಟ್ ಮಲ್ಪ್ಲೆ ಒಂದು ಬೆಸ್ಟ್ ಆಫ್ ಬೆಸ್ಟ್ ಫಿಲ್ಮ್ ತೂಲೆ ಉದ್ದಗ ಅವೇನೇ ಬಂದ್ಬಿನಿ ಒಂಜಿ ಮಾತ ಆಡಿಯನ್ಸ್ ಒಂಜಿ ಅದೇ ಅವೇನೇ ಬಂದ್ಬಿನಿ ಸೊ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಏನು ಸಾಮಾನ್ಯವಾದ ಸಿನಿಮಾ ತುನ್ನ ಎಕ್ಸ್ಪೆಕ್ಟೇಷನ್ ದೀವನ್ರೆ ಬಲ್ಲಿಂದ ಎನ್ನುವ ಒಂದು ಎಕ್ಸ್ಪೆಕ್ಟೇಷನ್ ದೀವನ್ನತ್ತ ಎಕ್ಸ್ಪೆಕ್ಟೇಷನ್ ಬುಟ್ಟುನು ದೇಪಂಡರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲ ನೇಕು ದುಂಬದ ಪ್ರಾಜೆಕ್ಟ್ ಹಂಚಿ ನಾವು ರಾಜ್ ಸನ್ಸನ್ ಲೈಟ್ಸ್ ಆದಿಪ್ಪು ರಾಹುಲ್ ಆದಿಪ್ಪು ವಿನೀತ್ ಸಮಂತ ವಿನೀತ್ ನಕಲ ಟೀಮ್ ಆದಿಪ್ಪು ಆ್ಯಕ್ಟ್ ಮಲ್ದಿನ ನಂಕಲ ಸೀನಿಯರ್ಸ್ ಆದಿಪ್ಪು ಬೊಳಾರು ಅಮಂಜೂರು ಪಡೀಲ್ ಉಮೇಶ್ ಎಣ್ಣೆ ರವಿ ಪೂರ ಇರಲ್ಲ ಅವರೇನು ಪುದಾರು ಬುಡ್ದುಕೊಂಡಲ್ಲ ಮಾಮಲ್ಲ ತಪ್ಪು ನೈಟ್ ಸೊ ಪ್ರಸನ್ನೀರ ಬರೀತಿನ ಪ್ರಸನ್ನೀರ ಅವಾರ್ಡ್ ಸೊ ಮುಗ್ಲ ಮಾತಾಡ್ನಲ್ಲ ಪುದಾರ್ ನಂಗೆ ಅವು ಎಕ್ಸ್ಪೆಕ್ಟೇಷನ್ ಪುಟ್ಟ ಉಂಡು ಸೊ ಒಂಜಿ ಆಡಿಯನ್ಸ್ ಆದ ಏನು ಬತ್ತ ಕುಲ್ನಾಗ ಆ ಎಕ್ಸ್ಪೆಕ್ಟೇಷನ್ ಪಿದೈ ಪೋನಾಗ ಆ ಎಕ್ಸ್ಪೆಕ್ಟೇಷನ್ ಏನು ಎಂಚಿನ ದಿವೊಂದು ಬೈದನ ಐಟ್ ಒಂಜಿ 5 ಪೈಸದ ತಿಂಗ್ ಒಂಜಿ ಎಂಚಿನ ಕಮ್ಮಿ ಆಂಡದ ಆಪುಜಿ ಒಂಜಿ ಪೈಸದ ಕಮ್ಮಿ ಜಾಸ್ತಿ ಆಂಡದ ಲಾಸ್ ಆತಿಜಿ ಲಾಸ್ ಬಂಡ ಹಿಂಗೆ ಟಿಕೆಟ್ಗೆ ಫ್ರೀ ಕೊಡ್ತೀರಿ ಹಿಂಗೆ ಅಂಚ ನೇಕೇನು ಒಂಜಿ 100 ರೂಪಾಯಿ ಜಾಸ್ತಿ ಟಿಕೆಟ್ ಕೊಡ್ತೀನಿ ಅವಳ ಲಾಸ್ ಆತಿ ಹಿಂಗೆ ಅಂಚ ಆಫ್ಕೋರ್ಸ್ ಕಾಮಿಡಿ ಮಸ್ತ್ ಜನಕ್ಕೇನು ರೇಂಜಿನ ಮರ ತುಳು ಬಂಡ ಕಾಮಿಡಿ ಏನ ಅಂದ ತುಳು ಬಂಡ ಕಾಮಿಡಿಯ ದಾಯೆ ಬಂದ್ಬಿನಿ ಕೊಂಚ ಲಾಜಿಕ್ ಉಂಟು ತುಳು ಸಿನಿಮಾ ಇರಗೆ ನಮಸ್ತೆ ಅಣ್ಣ ನಮಸ್ತೆ ಇರಗೆ ರಿಪೀಟೆಡ್ ಆಡಿಯನ್ಸ್ ಬತ್ತುಜಿರಂದಂಡ ತುಳು ಸಿನಿಮಾಗೆ ಎಂದುಜಿ ರಿಪೀಟೆಡ್ ಆಡಿಯನ್ಸ್ ವೈಕ ಬರ್ಪೇರು ಪಂಡ ಹ್ಯೂಮರಸ್ ಕಂಟೆಂಟ್ ಇತ್ತನ್ನ ಮಾತ್ರ ಬರ್ಪೇರು ಎನ್ನ ಪ್ರಕಾರ ಇನ್ನೇನು ತಪ್ಪಲಾದಿಪ್ಪ ಎನ್ನ ಅನಲೈಸ್
ಸೊ ಆ ಕಾರಣಕ್ಕೋಸ್ಕರ ಕಾಮಿಡಿ ಮೂಲ ಜಾಸ್ತಿ ಕಾಮಿಡಿ ಸಿನಿಮಾಲಿ ನಡಪುಂಡು. ಸೊ ಖಾಲಿ ಕಾಮಿಡಿ ಮಲ್ಪನ ಒಂದು ವಿಚಾರ ಆಯ್ತು. ಕಾಮಿಡಿನ ಈತ ಅರವಿಂದ್ ಬೋಳಾರ್ನು ಅತ್ತನ ವಾಮಂಜೂರ್ನ ಪಡೀಲ್ನ ಪಾಡ್ನು ಬರ್ನಾಗ ಅವು ಮಲ್ಲ ಟಾಸ್ಕ್ ಅವು ಅಕಲು ಉಳ್ಳೇರು ಪಂಡು ಸದ್ಗೆ ಜನ ಬರ್ಬೇರು ಪಂಪಿನ ಸಿನಿಮಾ ತಕ್ಕಲ್ಲ ಎಂಕಲ್ನ ಉದ್ದೇಶ ಆದಿಪ್ಪು. ಬಟ್ ಅಕ್ಲೇನ ಪಾಡ್ದು ಒಂಜಿ ಚೂರು ಕಮ್ಮಿ ಆನಂದ ಆಡಿಯನ್ಸ್ ನೆರಂದು ಒಪ್ಪಿನ ಅಕ್ಲೇಗತ್ತು ಸಿನಿಮಾಗ ಅಕ್ಲೇನ ಪಾಡೋನಾಗೆ ಅಂಚಿನ ಬೋಳಾರ್ನ ವೇಸ್ಟ್ ಮಲ್ದಿರು ಮಾರ್ರೆ ಸಾವು ಪನೊಂಬೋಪೇರು. ಸೊ ಭಾರಿ ಮಲ್ಲ ಟಾಸ್ಕ್ ಅವು. ಆ ಟಾಸ್ಕ್ 100% ಮುಕ್ಳಿಗೆ ಎಂದಿದೆ ಅಕ್ಲೇನ ಯೂಸ್ ಮಲ್ತವನ್ನ ರೀತಿ ಆವಾಡು. ಸೊ ಇಡೀ ಸಿನಿಮಾಡು ಸಾಮಾನ್ಯವಾದ ನಮ್ಮ ಒಂಜಿ ಎಂಜಿನ ಕಮ್ಮಿಡು ಮಲ್ಪಕ ಮರ ತುಳು ಪಿಕ್ಚರ್ ಅತ್ತ ಅಂದ ನಮ್ಮ ಎನ್ನುವ ಬಟ್ ಮೂಕಲು ಮೂಲೆ ಎಂಚಿನ ಪಂಡ ಒಬ್ಬ ಈ ನಮ್ಮನೆ ಈತ ರಿಚ್ ದೇವರೇ ರಾಮ ನಂಚ ಆ ನಮ್ನ ಆತ ರಿಚ್ ಫ್ರೇಮ್ಲ ಮಜಾ ಕೊಡ್ತೀರಿ. ಸೊ ಅವೇ ಅನ್ಪಿನಿ ಸಿನಿಮಾ ತೂಪಿನ ಗಲ್ಡ ಹೆಂಗಿನ ದಯದಿದ್ದು ಸಿನಿಮಾ ತೂಲಿ ಫಸ್ಟ್ ವೀಕ್ ಬತ್ತಂಡ ಒಂಚೂರು ಹೆಂಗಿನ ಬಕ್ಕ ತಿಕ್ಕೊಂಡು ಒಂಚೂರು ಜಾಸ್ತಿ ತಿಕ್ಕೊಂಡು ಅಂಚ ದಯದಿದ್ದು ಸಿನಿಮಾ ತೂಲೆ ಸಿನಿಮಾ ತೂ ಎರಡವೇ ಸ್ಕ್ರೀನ್ 8 ಜನ ತೋಜುವೇರ ಆಯ್ತಾ 4 ಪಟ್ಟು ಜನ ನೀಕು ಬೇಲೆ ಮಲ್ತೀರಿ ಸಿನಿಮಾಗೆ ನೀಕು ಒಂದು 200 ರೂಪಾಯಿ ಕೊಡ್ತು ಟಿಕೆಟ್ ಕೊರಿಯರ್ ಅಂದ ಒಂಜಿ ಆತು ಫ್ಯಾಮಿಲಿಗೆ ಒಂಜಿ ಉಪ್ಪು ಹೊಡ್ಲಕ್ಕೆ ಹಾಪು. ಸೊ ಈಗ ಎಂಗ್ಲಿಗೆ ಎಂಜಿನಕ್ಕೆ ಎಂಡ್ ಆಫ್ ಕೋರ್ಸ್ ಎಂಟರ್ಟೈನ್ಮೆಂಟ್ ಸುರುಡ್ದು ಟೈಟಲ್ ಕಾರ್ಡ್ದು ಎಂಡ್ ಕಾರ್ಡ್ ಮುಟ್ಟ ಜಾಲಿ ಮಲ್ಪಲೆ. ಥ್ಯಾಂಕ್ ಯು. ಮೂವಿ ಮಸ್ತ್ ಎಡ್ಡೆ ಉಂಡು ಆಯ್ತಾ ಕಾಮಿಡಿ ಅವಡು ಮಸ್ತ್ ಲೈಕ್ ಆಣ ಹಿಂಗೆ ಮೂವಿ ಕುಡರು ತೋಡೊಂದಿಲ್ಲ ಮೂವಿ ಓವರ್ ಪ್ಯಾಕೇಜ್ ಮೂವಿ ವೆರಿ ನೈಸ್ ಥ್ಯಾಂಕ್ ಯು. ಫುಲ್ ಫ್ಯಾಮಿಲಿ ಬಟ್ ತೂಪಿನ ಮೂವಿ ಥ್ಯಾಂಕ್ ಯು. ಸೂಪರ್ ಮೂವಿ ಎಡ್ಡುಂಡು. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ಸೂಪರ್ ಆ ಮೂವಿದ ಶೇಡ್ ಪಾತ್ರಜ್ಜಿ ಈ ಮಾತ ತಂಡದಗಳು ಮಿಕ್ಸ್ ಆದ ಎಡ್ಡೆ ಫೋಟೋಗ್ರಾಫಿ ಅಂತ ಭಾರಿ ಶೋಕದ ಫೋಟೋಗ್ರಾಫಿ ಮಾತ ವಿಷಯ ಎಲ್ಲ ಎಡ್ಡೆ ಪಿಕ್ಚರ್ ತುಂಬದ ಫಸ್ಟ್ದ ರಾಜಾಳ್ ಸೌಂಡ್ಸ್ ದಾದೈತಿಲ್ಲ ಅವೇನು ನನಲಾತ ಟಾಪ್ ಕಾಣ್ತದೆ ಒಂದೆಟ್ಟು 150 ದಿನ ಪೋ ಆಚೆ ಹೋಗೋದ ಪಿಕ್ಚರ್ ಎಡ್ಡೆ ಪಿಕ್ಚರ್ ಮಸ್ತ್ ಲೈಕ್ ಆತನು ಆ್ಯಕ್ಟಿಂಗ್ ಪೊಪ್ಪನಲ್ಲ ಗಮ್ಮತ್ ಆತನು ಮಾತಿರ್ನಲ್ಲ ಅರವಿಂದ್ ಅಂಕಲ್ ಅದು ನವೀನ್ ಅಂಕಲ್ ಅದು ಮಾತಾಡಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಲೈಕ್ ಅದು ಎಸ್ಪೆಷಲಿ ಫೈಟಿಂಗ್ ಮಸ್ತ್ ಖುಷಿ ಅದು ಮ್ಯೂಸಿಕ್ ಆದಿಪ್ಪು ಸಾಂಗ್ಸ್ ಹೀರೋಯಿನ್ ಅದು ಹೀರೋ ಆದಿಪ್ಪು ರಾಹುಲನ್ನ ನಮ್ಮ ಬೇತೆ ರೀತಿಯ ಈ ಫಿಲ್ಮ್ ತೊಗೊಂಡಿಲ್ಲ ಸೊ ಮಸ್ತ್ ಕನೆಕ್ಟ್ ಆಗ್ಬೋದು ಮಿಡಲ್ ಕ್ಲಾಸ್ ತಕ್ಲೆ ಮತ್ತು ಸೊ ಮಾತ ಮಿಸ್ ಮಾಡ್ಪಂದೆ ಬತ್ತು ತೋಡೋದಕ್ಕೆ. ಥ್ಯಾಂಕ್ ಯು. ಸೂಪರ್ ಪಿಕ್ಚರ್ ತುಳುನು ಗೆಂದಾಲೆಲ್ಲ ಪನೋಳಿ ನಮ್ಮ ಸಂಸ್ಕೃತಿ ಭಾರಿ ಎಡ್ಡಾಯ್ತುಂಡು ಜೋಕು ಭಾರಿ ಖುಷಿ ಆಗ ಮಾತೆಲ್ಲ ಒಂದೇನು ತೋಡಾಪಿನ ಮಾತೆಲ್ಲ ಬಲ್ಲೆ ಮುಳ್ ಬರ್ತದೆ ತೂಡೆ ಪಂಪ ಅಂಕ್ಲು ಎಲ್ಲ ಕೂಡ ಬರೋದಿಲ್ಲ ಅಂಕ್ಲು ಎಂಕಲ್ಲ ಫ್ಯಾಮಿಲಿ ಫುಲ್ಲು ಇನಿ ಫಸ್ಟ್ ಶೋ ಪಂಡದು ರಿಷಬ್ ರಾಹುಲ್ ತಾಯಿಗೋಸ್ಕರ ಇನಿ ಬೈದೆ ಆಲ್ ದಿ ಬೆಸ್ಟ್ ಪಿಕ್ಚರ್. ಎಡ್ಡೆ ಉಂಟು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಎಡ್ಡೆ ಉಂಟು ಫ್ಯಾಮಿಲಿಗೆ ತಂದು ತೂವಲ್ಲಿ ಜೋಕ್ಲೆಲ್ಲ ತಂದು ಬರೋಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಗ್ಗೆ ದಾಳ ಬಾತಿರ ರಜ್ಜಿ ಆತ ಪೊರ್ಲ ಗಂಟು ಮೂವಿಡ್ ಅವನ್ ಮೂಡ್ದು ಬೈತಾನೆ ಆ ಕುಡೊಂಜಿ ಬಾರಿ ವಿಶೇಷದಾದ ಬಗ್ಗೆ ನನಗೆ ಈತಡ ನಾವು ತುಳು ಪಿಕ್ಚರ್ ತಗೊಂಡಿತ್ತ ಆಡ ಈ ಪಿಕ್ಚರ್ ತೂಯಿ ಬೊಕ್ಕ ಇಂಚಲೊಂಜಿ ತುಳುಟು ಪಿಕ್ಚರ್ ಮನ್ಪೊಲ್ಯ ಮನ್ಪಿನೇನು ನಮ್ಮ ತೆರಿಪಾದು ಕೊಡ್ತಾರೆ ನಮ್ಮ ಈ ಒಂಜಿ ಟೀಮ್ ದಕ್ಕಲು ಅಂಚಾದ ಪ್ರತಿಯೊಂಜಿ ತುಳುವೆಲ್ಲ ಬರ್ತದೆ ಪಿಕ್ಚರ್ ಅಂತ ತೂಕ ಬೇತೆ ಬೇತೆ ಭಾಷೆದ ನಮ್ಮ ಪಿಕ್ಚರ್ ಅಂತ ಒಂದು ಪಾಂಡ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ಪಿಕ್ಚರ್ ನಿಕುಲು ತುಂಡ ನಮ್ಮ ತುಳುವೇರು ನಲ್ಲ ಮಲ್ಲ ಒಂಜಿ ಪಿಕ್ಚರ್ ಮಲ್ಪನ ಚಿತ್ರ ಅವಕಾಶ ತಿಕ್ಕೊಂಡು ಜೈ ತುಳುನಾಡು ಜೈ ತುಳು ಅಪ್ಪೆ. ಥ್ಯಾಂಕ್ ಯು. ಭಾರಿ ಪೊರ್ಲುದ ಸಿನಿಮಾ ಬರಲಿದೆ ಬನ್ನಗ ಇನಿ ತುಳು ಚಿತ್ರರಂಗ ಎಂಚ ಮಾತಾಡ ನಾಟಕ ತೂಯ್ಲಾಕ ಪಿಕ್ಚರ್ ತೂನಗ ನಾಟಕ ಇಜ್ಜಿ ಒಂದು ಸಿನಿಮಾ ತೂಯ್ಲಾಕ ಈತ ರಿಚ್ ಅದು ಕೊಡ್ತಾರೆ ಸಿನಿಮಾನು ಭಾರಿ ಪೊರ್ಲು ಕೊಡ್ತಾರೆ ಸಿನಿಮಾನು ಎಡ್ಡ ನಾಟಕ ಉಂಡು ಐತೊಟ್ಟಿಗೆ ಕಾಮಿಡಿ ಉಂಡು ಭಾರಿ ಪೊರ್ಲು ಆತುಂಡು ನೆತ್ತೊಟ್ಟಿಗೆ ಈ ಚಿತ್ರದೊಟ್ಟಿಗೆ ತುಳು ಭಾಷೆಲ್ಲ ಒರಿಯುಡು ಅವನಗ ಇಂಚಿಂದ ಚಿತ್ರಲು ಬರ್ತದೆ ನನಾತ ತಂಡಲು ಬರ್ತದೆ ಇಂಚಿಂದ ಚಿತ್ರನ ಮನ್ಪುಡು ಪಕ್ಕ ನೆಟ್ಟು ಕಾಮಿಡಿ ಅಂತೂ ಪಂಡ್ರಜ್ಜಿ ನಾನ್ ಸ್ಟಾಪ್ ಕೊಡ್ತಾರೆ ಅಂಚನೆ ಎಡ್ಡೆ ಸ್ಟೋರಿಲ ಕೊಡ್ತಾರೆ ಸಿನಿಮಾಗೆ ಬೋಡೇನೆ ಒಂದು ರೆಡ್ಡ ತುಳುವೇರಿಗೆ ಬೋಡೇಲ್ಲ ಒಂದು ಅಂಚ ಅದು ಮಾತ ತುಳುವೇರ್ಲ ಬದ ತೂಲೆ ತುಳು ಸಿನಿಮಾನ ಗೆಂದಾಲೆ ತುಳು ಭಾಷೆನ ಗೆಂದಾಲೆ ಸೊಲ್ಮೇಲು ಖುಷಿ ಅಂಡ್ ಪಿಕ್ಚರ್ ತೂದು ಆ್ಯಂಡ್ ಒಂದು ಆ್ಯಕ್ಟ್ ಮಲ್ತೆ ಆಫ್ಟರ್ 10 years ಗೆಟಿಂಗ್ ಬ್ಯಾಕ್ ಟು ತುಳು ಫಿಲ್ಮ್ಸ್ ಸೊ ತೂನಾಗ I would like to compare this film to a Rashtriya Productions film ಅಂಚೊಂಡು ಫುಲ್ ಲೈಕ್ ಫ್ಯಾಮಿಲಿ ಆಡಿಯನ್ಸ್ ಫ್ಯಾಮಿಲಿ ಫಿಲ್ಮ್ ಫುಡ್ ಟ್ಯಾಪಿಂಗ್ ಮಿಡಲ್ ಕ್ಲಾಸ್ ಫಿಲ್ಮ್. ಮೂವಿ ಎಡ್ಡೆ ಆತನು ವಿನೀತ್ ಆ್ಯಕ್ಟಿಂಗ್ ಎಡ್ಡೆ ಆತನು ರಾಹುಲ್ ಅಮೀನ್ ಅಲ್ಲ ಹೀರೋಯಿನ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಸಾಂಗ್ಲ ಎಡ್ಡೆ ಮಲ್ದೇರು ಮಾತೆಲ್ಲ ಕುಟುಂಬದ ಸಮೇತ ತೋಡು ನವೀನ್ ಪಟೀಲ್ ಸರ್ನಲ್ಲಿ ಆ್ಯಕ್ಟಿಂಗ್ ಮಲ್ತೆ ಭೋಜರಾಜ ವಾಮಂಜೂರು ಮಾತೆಲ್ಲ ಶೋಕ್ ಮಲ್ತಾರೆ ಆ್ಯಕ್ಟಿಂಗ್ ಮಲ್ದೇರು ಕುಟುಂಬ ಸಮೇತ ಬತ್ತು. ಥ್ಯಾಂಕ್ ಯು. ಬಾರಿ ಪೊರ್ಲದ ಮೂವಿ ಒಂಜಿ ಮಿಡಲ್ ಕ್ಲಾಸ್ ಪಣ್ಣ ಫ್ಯಾಮಿಲಿದಾಗಲಿ ಬಂತನಂಚಿನ ಮೂವಿ ಒಂದು ಸೊ ಪ್ರತಿ ಒಂಜಿ ಸೀನ್ಸ್ಲ ಬಾರಿ ಒಂಜಿ ಕನೆಕ್ಟಿಂಗ್ ಆಪುನ ಸೀನ್ ಲೆಕ್ಕ ಉಂಡು ಬೊಕ ಐಟ್ ಕುಡುಂಜದ ಪಣ್ಣ ನಮಕ್ ಇಪ್ಪುಂಡು ಮಿಡಲ್ ಕ್ಲಾಸ್ ದಾಗ್ಲೆ ಒಂಜಿ
ಒಂಜಿ ಕನ ಇಪ್ಪುಂಡು ಒಂಜಿ ಮಲ್ಲಿಲ ಒಂಜಿ ಮಲ್ಲಿಲ ಕಟ್ಟೋಡು ಬಂದು ಸೊ ಐನು ಒಂಜಿ ನೆಟ್ ಒಂಜಿ ಡಿಫ್ರೆಂಟ್ ಅದು ಇರ್ಪದೆ ವಿನೀತ್ ಬೊಕ್ಕ ಫೈನಲಿ ಆ್ಯಕ್ಷನ್ ಅಂತೂ ಪಾತೆರಜ್ಜಿ ಸಾಲ್ಡ್ ಅದು ಬೇದಿನ ಆ್ಯಕ್ಷನ್ಸ್ ಅಂಚದು ಓಕೆ ಒನ್ಸ್ ಅಗೇನ್ ಮಾತಾ ಮಿಲ್ಗಸ್ ಫ್ಯಾಮಿಲಿದಾಗಲೇ ಆಲ್ ದಿ ಬೆಸ್ಟ್ ಮಾಡೋದಿಲ್ಲ ನಿಯರೆಸ್ಟ್ ಥಿಯೇಟ್ರ್ ಬೋದು ಈ ಮೂವಿನ ಐನಾದ್ ಬೇಗ ತೂಲೆ ಲೇಟ್ ಮಾಲ್ಪೋಡ್ಚ್ ಎಸ್ ಥ್ಯಾಂಕ್ ಯು ಭಾರಿ ಶೋಕ ಆತುಂಡು ಫಸ್ಟ್ ದ ಮೂವಿ ಮದ್ಮೆ ಆಗ್ಬೇಕು ಒಂದು ಮದ್ಮೆ ಆಗ್ಬೇಕು ಫಸ್ಟ್ ಮೂವಿ ಸೊ ಲವ್ಡ್ ಇಟ್ ಎಸ್ಪೆಷಲಿ ಅಕನಡ್ಜ ಅಂತ ರಾಹುಲ್ ಅಮೀನ್ ಆ್ಯಂಡ್ ವಿನೀತ್ ಆಲ್ವೇಸ್ ಗ್ರೇಟ್ ಆ್ಯಂಡ್ ರಾಹುಲ್ ಅಮೀನ್ನ ಕ್ಯಾರೆಕ್ಟರ್ ಅಂತೂ ಲವ್ಡ್ ಇಟ್ ಆ್ಯಂಡ್ ಮ್ಯೂಸಿಕ್ ಆ್ಯಂಡ್ ಪೂರ ಮಸ್ತ್ ಅನ್ನಲತ್ತು ಓವರ್ ಆಲ್ ಅ ಗುಡ್ ಫ್ಯಾಮಿಲಿ ಪ್ಯಾಕ್ ಥ್ಯಾಂಕ್ ಯು ಮೂವಿ ಮಸ್ತ್ ಖುಷಿ ಅಂಡು ಆ್ಯಂಡ್ ಫ್ಯಾಮಿಲಿನ ತೊಜಪಾತಿ ನವೇ ಮಸ್ತ್ ಇಷ್ಟ ಅಂಡು ಸಮತಾ ಮೇನ್ ವಿನೀತ್ ಅಣ್ಣನ ಆ್ಯಕ್ಟಿಂಗ್ಲ ಮಸ್ತ್ ಇಷ್ಟ ಅಂಡು ಶರಣ್ ಅಂತೂ ಮಸ್ತ್ ಖುಷಿ ಅಂಡು ಆ್ಯಂಡ್ ಯಾಲ್ಲ ಒಂಜಿ ಎಲ್ಲ ಡ್ರೀಮ್ ಕ್ಯಾಚ ಮಲ್ತಿತ್ತೆ ಅವು ಪಿರಾ ಹೊಡ್ತುದು ಎಂಕ್ಲೆ ಇಷ್ಟ ಅಂಡು ಮಸ್ತ್ ಖುಷಿ ಅಂಡು ಆ್ಯಂಡ್ ಥ್ಯಾಂಕ್ ಯು ವಿನೀತ್ ಅಣ್ಣ ಫಾರ್ ಗಿವಿಂಗ್ ಮೀ ದ್ಯಾಟ್ ಅಪರ್ಚುನಿಟಿ ಟು ಒಂಜಿ ಏನ ನೆನಪು ಮಲ್ತದ ಒಂಜಿ ಪಿರಾವ್ ದಿಯರೆಗ ಆಂಡಲ್ಲೇ ನಾನು ಒಂಜಿ ನೆನಪು ಮಲ್ತದ ಮಲ್ಪೆರೆ ಪಂಡರಿ ಥ್ಯಾಂಕ್ ಯು ಮಾತ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬತ್ ತೂಪಿನ ಒಂಜಿ ಮೂವಿ ನೆಟ್ ಯಾನ್ ಒಂಜಿ ಆ್ಯಕ್ಟ್ ಮಲ್ದೆ ನೆಟ್ ಯಾನ್ ಮಸ್ತ್ ಮನ್ಪುಜಿ ದಯಪಂಡ ಜನಕ್ಕೂ ಎಂಕ್ಲು ಮಾತಾಡಲ್ಲ ಬತ್ ತೂಲೆ ಎಡೆ ರಿವ್ಯೂಸ್ ಕೊಲೆ ಆಲ್ರೆಡಿ ಎಂಕ್ಲು ಮಾತ ಮೂವಿ ತೂದು ಎಡೆ ರಿವ್ಯೂಸ್ ಕೊರೊಂದಿತ್ತ ಇದು ಎಂಕ್ ನಮ್ಮ ಮಲ್ದಿನ ಮೂವಿ ನಿಕ್ಲು ಕೊರೋಡು ರಿವ್ಯೂಸ್ ಫಿಲ್ಮ್ ಮೆನ್ಷನ್ ಪಣ್ಣದು ಓವರ್ ಆಲ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬತ್ ತೂಪಿನ ಒಂಜಿ ಮೂವಿ ಥ್ಯಾಂಕ್ ಯು ಎಡ್ಡ ಸಿನಿಮಾ ತುಳುಕು ಒಂಜಿ ಬೋಡ್ತಿನ ಸಿನಿಮಾ ಮಾತೆಲ್ಲ ಒಟ್ಟುಗುಲೋದು ತೂಪಿನಂಚಿತ್ತಿನ ಬೋಡ್ತಿನ ಅತ್ತ ತೆಲಿಪುನ ಖಾಲಿ ತೆಲಿಗೆ ಮಾತ್ರ ಬೇತೆ ಒಂಜಾತು ವಿಷಯಲುಂಡು ಒಂಜಿ ಕುಟುಂಬದ ನಡಪನಂಚಿತ್ತಿನ ವಿಚಾರಗಳು ಆ ಭಾವನಾತ್ಮಕ ಸಂಬಂಧಗಳು ಒಂದೇ ಪೂರ ಬಾರಿ ಪೊರ್ಲುಡು ಮೊಡೆದೇರು ಈ ಸಿನಿಮಾ ಗೆಂದು ನನ್ನ ವಿಶ್ವಾಸ ನಂಗೆ ಮೂವಿ ಖುಷಿ ಅಂಡ್ ಒಂದು ಒಂಚೂರು ಸ್ಪೆಷಲ್ ದಾಯ್ ಬಂಡ ಯಾನಲ್ಲ ಪಿಕ್ಚರ್ ಸೊ ಅಂಚ ಒಂಜಿ ಸ್ಪೆಷಲ್ ಅಂದ್ ಹೆಂಗೆ ಖುಷಿ ಅಂಡ್ ನನ್ನ ಫ್ರೆಂಡ್ಸ್ ಪೂರ ತುಯ್ಯರು ಮಸ್ತ್ ಖುಷಿ ಅಂಡ್ ಅಕ್ಲೆಗ್ಲ ಖುಷಿ ಅಂಡ್ ನನ್ನ ಆಡಿಯನ್ಸ್ಲ ನಮ್ಮನೇರು ಈ ಸಮಯ ಮೋಕೆ ಮಲ್ತದ ಒಂಜಿ ದುಮ್ಮುಕೊನ ತೇರು ಅಕ್ಲೆಗೆ ಈ ಮೂವಿ ತೂದು ಖುಷಿ ಆವು ಏನಲ್ಲ ಒಂಜಿ ಮೂವಿ ಇಡ್ತೂದು ಖುಷಿ ಆವು ಈ ರೋಲ್ ತೂದು ಲಾಸ್ಟ್ ಟೈಮ್ ಪೂರ ಕೆಲವರಿಗೆ ಒಂಚೂರು ಕಂಪ್ಲೇಂಟ್ಸ್ ಇತ್ತು ಓರ ರಪ್ಪ ಬತ್ತು ಪೋಪಿನಿ ಅದು ರಿಜಿಸ್ಟರ್ ಆಯ್ತು ಬಟ್ ಇನ್ ದಿಸ್ ಮೂವಿ ರಿಜಿಸ್ಟರ್ ಆಪೆ ಒಂಜಿ ಎರಡು ಮೂಜಿ ಸೀನ್ ಉಲ್ಲೆ ಸೊ ಜನಕ್ಲಿಗೆ ಖುಷಿ ಆಪುಣ ಒಂದೊಂಜಿ ಕಾನ್ಫಿಡೆನ್ಸ್ ಉಂಟು ಥ್ಯಾಂಕ್ ಯು ಅದ್ಭುತವಾದ ಸಿನಿಮಾ ದಯಮಾಡಿ ತುಳು ಇಂಡಸ್ಟ್ರಿ ಒಂಜಿ ಹೊಸತನ ಕೊಡ್ತಾರೆ ಹೊಸ ಪ್ರಯೋಗಗಳು ಸಾಂಗ್ಸ್ ದಾದುಪಾಡು ಕಾಮಿಡಿ ದಾದುಪಾಡು ಬೊಕ್ಕ ನಮ್ಮ ತುಳು ತಕ್ಕುಲೆ ಮಂತಿನಕ್ಕುಲೆ ಪೂರ ಪಾತ್ರ ಮಂತನಲ್ಲ ಒಂಜಿ ಅಕ್ಲೆ ನಮ್ಮ ಹೊಸತನ ತೂಪ್ಲಕ ಒಂಜಿ ಮಂತ್ ಕೊಡ್ತೀನಿ ಫಿಲ್ಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಖಂಡಿತವಾಗ್ಲೂ ನಮ್ಮ ಫ್ಯಾಮಿಲಿ ಸಮೇತ ಒಂಜಿ ಹತ್ತೊಂದು ಮೂಜಿಸಲ ತುಂಡಲ ಬೋರ್ ಆದಿನ ಸಿನಿಮಾ ಸೊ ಯಾರು ಆಸೆ ಕಲಾವಿದ ಧ್ಯಾನ್ ಬಂದ್ಪುನು ಮಾತೆಲ್ಲ ಥಿಯೇಟರ್ ಬಲೆ ನಿಕ್ಕುಲು ಬಲೆ ನಿಕ್ಕಲ್ ನಮ್ಮ ಫ್ಯಾಮಿಲಿ ತುಂಬಲೆ ದಯಪಂಡ ಫ್ಯಾಮಿಲಿ ಪ್ಯಾಕ್ ತುಯ್ಯರತ್ತ ಫ್ರೆಂಡ್ಸ್ ಇನಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಫಸ್ಟ್ ಶೋ ಆಂಡ್ ಜನಕ್ಕಲ್ನ ಅಭಿಪ್ರಾಯ ತುಯ್ಯರ್ ನಿಕ್ಕಲು ಪೂರೆಲ್ಲ ಮಸ್ತ್ ಎಡ್ಡಂಡು ಬಂದು ನಮಕ್ ರಿವ್ಯೂ ಕೊಡ್ತೇವೆ ನಿಕುಲ್ಲ ಬಲೆ ಮಾತಿರ್ಲ ಬತ್ತದ ಮೂವಿ ತೂಲೆ ಫ್ಯಾಮಿಲಿ ಸಮೇತ ಬತ್ತದ ಮೂವಿ ತೂಲೆ ಅಂಚನೆ ಎಂಕಲ್ನ ವೀಡಿಯೋ ಲೈಕ್ ಕಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನೇನು ಮರಪಚ್ಚಿ ಅಂಚನೆ ಎಂಕಲ್ನ ಇನ್ಸ್ಟಾಗ್ರಾಮ್ದ ಪೇಜಿಲು ಉಂಡು ಅವೆಲ್ಲ ಲೈಕ್ ಬೊಕ್ಕ ಫಾಲೋ ಮನ್ಪನೇನು ಮರಪಚ್ಚಿ ಸೊಲ್ಮೇಲು ಫ್ರೆಂಡ್ಸ್.